ಉಪ್ಪಿ ನೀರ್ ಅಂಚಿಗ್ ಸುದತ ಚಪ್ಪೆ ನೀರ್ ಇಂಚಿಗ್ ಅರುವೆದ ಕೋಡಿ ತೂನಗ ಬೇದೊನಿ ಮಾಜಿದ್ ಪೋಯಿಜ ಉಪ್ಪಿ ನೀರ್ ಅಂಚಿಗ್ ಸುದತ ಚಪ್ಪೆ ನೀರ್ ಇಂಚಿಗ್. ವಾಡದ ದೇಜಪ್ಪನ್ನೇ ಸೈತೆರ್ಗೆ ಮಗ ಅಪ್ಪೆ ಅಂಚಿಡ್ದು ಪನ್ನಗ ಸುಮಾರು ಪೊರ್ತು ಎನ್ನ ದೊಂಡೆಡು ಸ್ವರ ಅಡಂಗಿ ಲೆಕ್ಕಾಂಡು. ಯಾನ್ ಬರೋಡೆ ಅಮ್ಮ, ಯಾನ್ ಬನ್ನ ಮುಟ್ಟ ಪುಣ ದಿವೇರ ಮಗ. ಈ ದಾಯಿ ಈತ ಅಕ್ಲಸ ಬುಡ್ಪ ಆರ್ದಾನೆ ನಿನ್ನ ಸಂತಾನದಾರ ಅವಲ ಈ ಬೊಂಬ ಹಿಡ್ದು ಇಡೇ ಬನ್ನ ಮುಟ್ಟ ಪುಣ ಕುಮೇವು ಬುರ್ಚಿ. ಛೇ, ಯಾನಿಕ್ ಪನರನೇ ವಲ್ಲಿತ್ತನು. ಅಪ್ಪೆ ಬಾಯಿ ತತ್ತಿನ ಪರಮೋಸುಗು ಅರೇನೆ ನಾಲು ನೆರವುಂಡಿರು. ಛೇ, ಇನಿ ದಾಯಗಪ್ಪ ಫೋನ್ ಮಲ್ತೆ? ಕಾಂಡೆ ಕಾಂಡೆನೆ ಇಂಚಿ ಕಲಿ ಸುದ್ದಿ ಕೇನೋಡಾಂಡ. ಸಂತಾನದಕುಲು ಆತಂದಲ ಈತ ಬೇಜಾರಾತಂದು ಆಂಡ ದೇಜಪ್ಪಣ್ಣೆ ಅಂಚತ್ತು. ಎಂಕಾರು ಸಂತಾನದಕ್ಲೆರ್ದಲ ಒಂತ ಮಿತ್ತು ಮನಸ್ಸು 15 ವರ್ಷ ಪಿರ ತಿರ್ಗು ತುಯ್ಯರ ಸುರುಮಲ್ತನು. ಎಂಕಪಗ ಎಲ್ಯ ಪದ 12 ವರ್ಷ. ಅಮ್ಮ, ಎಂಗ್ ಪೊರ್ತಾಂಡು, ಯಾನು ಶಾಲೆಗೆ ಪೋದು ಬರ್ಪೆ. ಬಾಲಕಂಜಿ ಗೌರಿನ ಅಮಸರಮಸರುಡು ಪೇರಲೆದ ಮರಕ್ ಮೇರ ಕಟ್ಟದು ಇಲ್ಲದ ಎದುರ್ದ ಅಂಬೇಡ್ದಿನ ಜಾಲ್ದ ಮೂಲೆಡು ಜಗಲೆಡು ಪಸರ್ದಿನ ಬೂಕುಲೆನು ಕಾಕಿ ಚೀರಾವುದೊಲೈ ದಿಂಜ ಒಂದು ಪಾರ್ಬತ್ತಂಡ ಕೋಡಿದಲ್ಪ ದೇಜಪ್ಪಣ್ಣೆ ಅಪಗನೆ ಜೋಕುಲೆನು ಕಾತೊಂದಿಪ್ಪೇರು. ದಾನಿಮೆ ಸಂಕರ, ಈತ ತಡ ನನ್ನ ನಮ್ಮ ಆಡು ಒಂದು ಮಾದು ಒಂದು ಆಯರೆ ಪೋದು ಮುಟ್ಟುನಗ ನಿನ್ನ ಸಾಲೆದ ಗಂಟೆ ಬೊಟ್ಟುನ ಕೇನುಂಡು. ಬೊಕ್ಕ ಸರಳ ಮಾಸ್ಟ್ರು ಮಂಡೆ ಕುಟ್ಟಿ ಕೊರಿಯಡ್ಡ ಎನನ್ ದೂರರೆ ಬಲ್ಲಿ. ಬಲ ಬಲ, ನನ್ನ ಒರಾನಿ ಓಂತಿಲ್ಲ ಐತಿಲಕ್ಕ ಲೈಪಡ ವಾಡ ಕಂಕನೆ ಬೂರು ಬೊಕ್ಕ. ದೇಜಪ್ಪಣ್ಣೆ ತೆಲ್ತೊಂದು ಎನ್ನ ಕೈ ಪತ್ತದು ದೋಣಿದೊಲೈ ಒಯ್ತೊಂಡಿರು. ಜಲ್ಲ ಪಾಡಿಲೆಕ್ಕ ವಾಡ ಮಾದೊಂದು ಒಚ್ಚರ ಸುರುವಾಂಡ್. ನನ್ನ ಅರ್ಧ ಗಂಟೆ ದೇಜಪ್ಪಣ್ಣನ ರಣಪುರಾಣ ಕೇನುಡು. ಯಾನುಪ್ಪುನ ಕುದುರುಡು ಶಾಲೆ ಓಲುಂಡು ಕಲ್ಪುನ ಮನಸ್ಸಿತ್ತಂಡ ಉಂದುವೇ ದೇಜಪ್ಪಣ್ಣನ ಓಡೋಡು ಕುಲ್ಲುದು ಆಯರೆತ ಪೇಂಟೆಗ್ ಶಾಲೆಗೆ ಪೋಡು. ಅಪಗದ ಶಾಲೆ ಕಲ್ಪುನ ಬಂಗ ನೆನೆತುಂಡ ಇನಿ ಯಾನು ಈತು ಮಲ್ಲ ಜನ ಆವರ ಅಥವಾ ಪಂದು ಎನ್ನು ನಗನೆ ಮೆಯ್ ಕಿಂಕೊನಡಾಪುಂಡು. ಉಂದುವೇ ದೇಜಪ್ಪಣ್ಣ ಇತ್ತು ಜೇಡ ಯಾನೇನಿ ಬೊಲ್ಲೊಡು ಮೀನು ಪತ್ತೊಂದ ಅತ್ತಂಡ ಗುಡ್ಡೆಡು ಎರು ಮೇಪ ಒಂದು ಇತ್ತೊಡ ಧಾನ್ಯೋ. ಅರ್ಧ ಗಂಟೆದ ಸಾಲೆದ ಸಾದಿಡು ಓಲ್ತುಂಡಲ ನೀರ್ದರಾಸಿ. ಸುರುಸುರುಕು ನೀರುಡು ಗೊಬ್ಬರ ಕುಸಿ ಅಂಡಲ ದಿನಾಲ ಸುತ್ತಲ ನೀರೇ ಅಂಡ ಎಂಚಿನ ದಿನ ಸಾವು ಗೊಬ್ಬುನ. ಸಾದಿದ ಬಚ್ಚೆಲ್ಡು ಕುರುಕಟ್ಟುದು ಕುಪುಲ್ದಲಕ ಕುಲ್ದಿನ ಜೋಕುಲೆನ್ ತೂದು ದೇಜಪ್ಪಣ್ಣೆ ಸುರೂಕು ಯಕ್ಷಗಾನದ ಒಂಜಿ ಪದ ಸ್ವರ ಲಕ್ಕಾಯೆ. ದೇಜಪ್ಪಣ್ಣಗ ಆಟ ಪಂಡ ಜುವದ ಗಂಟು. ಊರುದ ಬಂಗ್ಲ ಮೈದಾನದ ಒಂಜಿ ಆಟಲಾ ತೂವಂದ ಬುಡೈರು. ರಾತ್ರಿ ಇಡೀ ಆಟ ತುಂಡಲ ಕಾಂಡ ಸಾಲೆದ ಪೊರ್ತುಗು ಒಂಜಿ ದಿನಲಾ ತಪ್ಪಾದಿನಾರ ಅತ್ತು. ಜೋಕುಲು ನಿಕುಲು ಸರಿ ಸಾಲಿಗೆ ಪೋದು ಕಲ್ಪುಲೆ, ಇಜ್ಜಿಂಡ ಎನ್ನಲ್ಕ ಬೊಕ್ಕ ಓಡ ಒಚ್ಚೊಡಾವು ಪಂಡ್ದು ಮಾತ ಜೋಕ್ಲೆನ ಬೆರಿಬೊಟುದು ಉಮೇದು ಮಲ್ತಿನಾರಾರು. ದೇಜಪ್ಪಣ್ಣನ ಭಾಗವತಿಗೆ ಪೋದು ನಲಿಕೆಗೆ ತಿರ್ಗಾನಗ ವಾಡ ಮಾಲರೆ ಸುರುವಾಂಡು. ಜೋಕ್ಲೆನ ಬೊಬ್ಬೆಗೆ ದೇಜಪ್ಪಣ್ಣನ ಆಟ ಅರ್ಧೊಡೆ ಪಿರಿಂಡು. ಅಂದ್ ಇಂಕ್ ಇನಿಕ್ಲ ಸರಿ ನೆನಪುಂಡು. ಆನಿ ಶನಿವಾರ, ಶಾಲೆಗೆ ಅರ್ಧ ದಿನ ರಜೆ. ದೇಜಪ್ಪಣ್ಣೆ ಓಡೋನು ಅರುವೆದ ಬಾಕಿಲ್ಗೆ ಕನತು ಉಂತಾದು, ಜೋಕುಲ ತೂಲೆಗೆ, ಅಂಚಿಡು ಉಪ್ಪು ನೀರು, ಇಂಚಿಡು ತುದೆತ್ತ ಚಪ್ಪೆ ನೀರು. ಅರುವೆದ ಬಾಕಿಲ್ಡು ಒಂಜಾಯಿ ಬೊಕ್ಕ ಚಪ್ಪೆ ಓವು ಉಪ್ಪು ಓವು ಪನುವರ? ನಿಕುಲು ಜೋಕುಲುಲ ಅಂಚೆನೆ, ನಿಕುಲ ಬಾಲೆ ಮನಸ್ಸು ತೆಲಿ ನೀರ್ದಲ್ಕ. ಉಪ್ಪು ಚಪ್ಪೆದ ಭೇದ ದಾಂತಿನ ನಿಕಲ ನಲಿಪಾಟ ತುಂಡ ಮನಸ್ಸು ಉರ್ಕಾರುಂಡು. ಈ ಪುಣ್ಯ ತೀರ್ಥೋಡು ನಿಕ್ಲಗೊಂಜಿ ಪದ ಪನ್ಪೆ ಕೇನ್ಲೆ. ದೇಜಪ್ಪಣ್ಣೆ ಸ್ವರದೆರ್ತು ಪಂಡೇರು. ನೀರು ಅಂಚಿಗ್ ಸುದತ ಚೆಪ್ಪೆ ನೀರು ಇಂಚಿಗ್. ಚಂದ್ರೆಲ ಬಾನದ ಮಿತ್ತು ಭೂಮಿಡು ಮುಕುಳಿಂಕ್ ಬೊಲ್ಪು ಸಂಪತ್ತು. ಸೂರ್ಯಲ ಚಂದ್ರೆಲ ಬಾನದ ಮಿತ್ತು ಭೂಮಿಡು ಮುಕುಳಿಂಕ್ ಬೊಲ್ಪು ಸಂಪತ್ತು. ಬಾಲೆಯ ಪೊರುಲ್ಲುದ ನಲಿಪಾಟ ತೂಂಡ, ಬಾಲೆಯ ಪೊರುಲ್ಲುದ ನಲಿಪಾಟ ತೂಂಡ, ಮೋಕೆದ ಕಡಲಿಡು ಮಾದುಂಡು ಓಡ. ಎಂಕ್ಲೆನ ಐಲೇಸಾದೊಟ್ಟುಗು ದೇಜಪ್ಪಣ್ಣೆ ಪದ ಪಂದು ಮುಗಿನಗ ವಾಡ ಕೋಡಿಗೆ ಬತ್ತದ ಎತ್ತದನು. ಆನಿ ರಾತ್ರಿ ಇಡೀ ಚಂದ್ರನ ತಿಂಗೊಲ್ದ ಬೊಲ್ಪುನು ತೂವೊಂದೇ ದೇಜಪ್ಪಣ್ಣೆ ಪಂತಿನ ಪದಲು ಎತೋ ಸಲ ಕೆಬಿಟ್ಟೆ ಗುಯ್ ಗುಯ್ ಕೇನೊಂದು ವನಸ್ಲಾ ಮಲ್ಪಂದೆ ಅಂಚನೆ ಜಗಲಿಡ ಜೆತ್ತಿನಾಯಗ್ ಯಾಪ ನಿದ್ರೆ ಬೈದಿಂದ ದೇವರಿಗೆ ಗೊತ್ತು. ದೇಜಪ್ಪಣ್ಣನ ಸ್ವರೊಕ್ಕ ಅತ್ತು ಆನಿದೆಯನ್ನ ಬಾಲೆ ಮನಸ್ಸದ ಒರುಕ ಆ ಪದ ಇಂಕ್ ಮನಸ್ಸುಡು ದಿಂಜಿದು ಪೋಂಡು. ಆನಿರ್ದಿಂಚಿ ದಿನಾಲ ದೇಜಪ್ಪಣ್ಣನ ಬೆರಿಪದದು ಅವ್ವೇ ಪದ ಪನ್ಪಾಯ. ಅರೆನೊಟ್ಟುಗು ಸೇರ್ದು ಮಾತ ಜೋಕುಲುಲ ಅಂಚಿಗೆ ಇಂಚಿಗೆ ಕಂಟೆಲಾಡೊಂದು ರಾಗವೈತ. ಎಂಕ್ ಗೊತ್ತಾವಂದಿ ಲೆಕ್ಕನೆ ಯಾನ ಆ ಪದ ತೊಲೈ ಒಂತೊಂತನೆ ಒಂತೊಂತನೆ ಕರವರೆ ಸುರುವಾಯ. ಒಂದು ವಾ ಸಿನಿಮಾದ ಪದ ದೇಜಪ್ಪಣ್ಣ ಪದ ಮುಗಿಬೊಕ್ಕ ಒಂಜಿ ದಿನ ಯಾನು ಕೇಂದೇ ಬುಡಿಯ. ದೇಜಪ್ಪಣ್ಣಗ್ಲ ಆ ಪದ ತೊಟ್ಟುಗು ಒಂಜಿ ಮದಪಂದಿ ನೆನಪು ಇತ್ತನಿಗೆ. ಯಾನು ಅಪಗ ಕಮಲನು ಮದಿಮಾಯನ ಸುರೂಂಬೆ ಸಂಕರ ತುಳು ಸಿನಿಮಲು ಅಪಗ ಬರೊಂದಿತ್ತಿನೇ ಅಪರೂಪ. ಆ ಪೊರ್ತುಡು ಸಾರತ್ತೊರ್ಮಂತ್ ಎಲ್ಪತ್ತೆಡ್ಮ ಅಕ್ಟೋಬರ್ ತಿಂಗುಲು ಬತ್ತಿನ ಸಂಗಮ ಸಾಕ್ಷಿ ಸಿನಿಮಾದ ಪದ ಒಂದು ಪಂದು ಪನ್ನಗ ದೇಜಪ್ಪಣ್ಣನ ಕಣ್ಣರೊಟ್ಟು ರಡ್ಡು ಪನಿ ನೀರು ಜಾರ್ದು ಸುದೆತ್ತ ನೀರ್ದೊಟ್ಟುಗು ಸೇದು ಪೋಯಿನ ಎನನು ಒರಿಯನು ಬುಡ್ದು ಎರೆಗ್ಲಾ ತೂಜಿಜಾ ದಾನ್ನು. ಇಲ್ಲಡು ಅಪ್ಪೆಡ ದೇಜಪ್ಪಣ್ಣನ ಕಣನೀರ್ದ ಇಸಯ ಪನ್ನಗ ಕಣನೀರು ಬರಂದ ಬೊಕ್ಕದಾನೆ ಅಲೆನೊಟ್ಟುಗು ಆಯೆ ಅವು ಒಂಜೇ ಸಿನಿಮಾ ತೂತಿನಿ. ಅವ್ವೇ ಸುರುತ ಅವ್ವೇ ಕಡೆತ ಸುರುತ ಬಂಜಿಡೆ ಪೆದ್ದುದು ಬಾಲೆನ ಆಯನ ಕೈಕು ಕೊರ್ದು ಅಲ್ಲಿ ಸೈತನತ. ಅಪ್ಪೆ ಕಣನೀರ್ದ ಕತೆನು ದೊರಿತೆ. ಆ ನೀರ್ದ ಬೊಕ್ಕ ಯಾನ್ ಏಪಲ ದೇಜಪ್ಪಣ್ಣಡ ಆ ಪದ ಪನ್ಲೇ ಪಂದು ನಟ್ಟರೆಗೆ ಪೋಯಿನೇ ಇಚ್ಚಿ ಪೋಯಿ ಜತ್ತು ಈ ಎನಡ ಕೇನರಾಯ್ಚಿ. ಕಲ್ತು ಮುಗಿತು ಬೇಲೆ ತಿಕ್ಕದು ಬೊಂಬಾಯಿಗೆ ಬತ್ತಿ ಬೊಕ್ಕಲ ಅಪಗಪಗ ಜೋಕುಲು ಶಾಲೆಗೆ ಪೋದು ಬರ್ಪಿನ ತಾದಿಡು ತಿಕ್ಕಿರ್ಡ ಆ ಪದ ವಾಡ ಮಾದಾವನ ದೇಜಪ್ಪಣ್ಣೆ ಕಣ್ಣೆದುರು ಬತ್ತದು ಉಂತೊಂದಿತ್ತೇರು. ಇತ್ತ ಎಂಚ ಉಲ್ಲೆರ ದೇಜಪ್ಪಣ್ಣೆ ಈ ಸರ್ತಿ ಊರುಗು ಪೋಯಿನೇ ದೇಜಪ್ಪಣ್ಣನ ತೂದು ಬರ್ಕ ಪಂದು ಅರೆನ ಇಲ್ಲದಂಚಿ ಕಾರ್ಪಾಡಿಯೆ. ದೇಜಪ್ಪಣ್ಣನ ಕಂತದಿನ ಕಣ್ಣ ದೃಷ್ಟಿಡೆ ಮೇರ್ನನ ಪಾಕ ಸಮಯ ಒರಿಯೇರು ಪನ್ಪಿನ ಗೊತ್ತಾವೊಂದಿತ್ತುಂಡು. ದೇಜಪ್ಪಣ್ಣ ಎಂಚ ಉಲ್ಲರು ದಾನೆ ಈತ ಬಚ್ಚಿದರು ಮರ್ದು ಮಲ್ಪುಲೆ ಹುಷಾರಾಪರು ಈರ್ನ ಋಣ ಎಂಕ್ ತೀರ್ಸಾರಾವಂದಿನ ಈರು ಸನಿಯಾರ ಸನಿಯಾರ ಎಂಕ್ ನೀಂದರ ಕಲ್ಪಾದು ಜರಡ ಯಾನ್ ಯಾಪನೆ ತುದೆತ ಬೊಳ್ಳೋಡು ನೀರುಡು ಕಂತದು ಪೋತುವೆನಾ ಧಾನ್ಯ ಪಂಡದು ಐನ್ಸಾರ ಆರ್ನ ಕೈಕ್ ದೀನಗ ಅರೆನ ಕಣ್ಣ ನಿಲೀಕ ನೀರು. ಶಂಕರ ಯಾನು ಇನಿಮುಟ್ಟ ಎರಡಲ ಕಾಸುಗೆ ಕೈ ನೀಟಿನಾಯ ಅತ್ತು ಮಗ ನಿನ್ನನ್ನು ಶಾಲೆಗೆ ಲೆತ್ತೊಂದು ಪೋತೆಡ ಐಕ ಕಾಸು ದೆತ್ತೊಂದೆ ಧರ್ಮಗತ್ತು ಐಕಾತ್ರ ಇತ್ತ ಈದಾಲ ಕಾಸು ಕೊರಡುಂದಿಜ್ಜಿ. ದೇಜಪ್ಪಣ್ಣಗ್ ತೆಮ್ಮದ ಪರಸಿಡು ದುಂಬು ಪಾತೆರ್ರನೇ ಆಯ್ಚಿ. ಆರೆನ ನೆನಪುಗಂಡಲ ಈ ಸಲ ಸಂಗಮ ಸಾಕ್ಷಿದ ಆ ಪದತ ಕ್ಯಾಸೆಟ್ ದೆತೋ ನೋಡು. ಕ್ಯಾಸೆಟ್ದ ಅಂಗಡಿದ ಪಟ್ಟ ಬಿಡ ನೆನಪುಡು ಕೇಂಡೆ ಸಂಗಮ ಸಾಕ್ಷಿ ತುಳು ಸಿನಿಮಾದ ಪದ ತಿಕ್ಕುವ ಅವು ಓಲ್ ತಿಕ್కుంಡಿಯೇ ಅವು ಮಾತ ಪರಾತ್ ಪಟ್ಟು ಕಡದು ಪೋತುಂಡು ತುಂಬುದ ಗ್ರಾಮೋಫೋನ್ದ ಪದಕ್ಕುಲವು ತಿಕ್ಕಂಡಲ ಆತ ಸರಿ ಕೇಳು ಲೆಕ್ಕ ಉಪ್ಪುಜಿ. ನಮ್ಮ ಬೆಳ್ತಂಗಡಿದ ವಸಂತ ಬಂಗೇರೆ ಮಲ್ತಿನತ ಸಿನಿಮಾ ಕನ್ನಡದ ಸುಂದರ್ ಕೃಷ್ಣಾರಸ್ ಡೈರೆಕ್ಟ್ ಮಲ್ತೀನಿ ಹೆಂಗೆ ಸರಿ ಗೊತ್ತುಂಡು. ಅವು ಅಮೃತ ಸೋಮೇಶ್ವರ ಬರೆತಿನ ಪದ ಎಸ್ ಪಿ ಬಾಲಸುಬ್ರಹ್ಮಣ್ಯ ಪಂತಿನತೆ. ಮ್ಯೂಸಿಕ್ ಕೊರ್ತೀನಿ ನಮ್ಮ ದಯಾನಂದ್ ಗರುಡಿ. ಆ ಪಿಕ್ಚರ್ ಅಪಗ ಕುಡ್ಲಡು ರಡ್ಡು ವಾರ ಬಲ್ದುಂಡು ತೋಜುಂಡು. ರಡ್ಡು ದಿನ ಕೊರ್ಲೆ ನಮ್ಮ ಒಂಜಿ ಜನಟ ಆಯ್ತ ರೆಕಾರ್ಡ್ ಪ್ಲೇಟ್ ಉಪ್ಪೋಡು ಇತ್ತುಂಡ ಇರೆನ ಭಾಗ್ಯ ದೆತ್ತದೀಪೆ. ಒಂಜೇ ದಂಬುಗು ಸಿನಿಮಾದ ಮಾತ ಚರಿತ್ರೆ ಬಗ್ಲಿಯರು ಪಟ್ಟಾಭಿ ಪಟ್ಟಾಭಿ ಪಂಡಿಲೆಕ್ಕನೆ ರಡ್ಡು ದಿನೊಟು ಸಂಗಮ ಸಾಕ್ಷಿದ ಉಪ್ಪು ನೀರು ಎನ್ನ ಅಂಗೈಟಿತ್ತನು. ಬೊಂಬಾಯಿಗೆ ಪಿರ ಬತ್ತಿ ಬೊಕ್ಕ ಏತು ಸಲ ಕೇಂದಿಪ್ಪು ಕೇನಿನಾತ್ ಸಲ ದೇಜಪ್ಪಣ್ಣನ ವಾಡಮಾದುನ ಶಬ್ದ ಮನಸ್ದ ಉಲಾಯಿ ತೆಲಿನೀರ್ದ ಒಸರು ಊಜಾವಂದಿತ್ತನು. ತಡೆವರಾವಂದೆ ಬಯ್ಯಗ್ ಕುಡರ ಅಪ್ಪೆಗೆ ಫೋನ್ ಮಲ್ತ್ಕೆಂಡೆ. ಅಮ್ಮ, ದೇಜಪ್ಪಣ್ಣನ ಸಾವುದ ಬೇಲೆ ಮಾತ ಮುಗಿಂಡ ಅಂದು ಮಗ ಅಂದ. ನನ ಈ ರಾತ್ರಿ ಇಡೀ ಅರೆನನೆ ಕನ ಕಟ್ಟಡ, ಬೇಗ ಒನಸ್ ಮಲ್ತ್ ಜೆಪ್ಪು. ಒನಸು ಸೇರ್ಜಿ ಜೆಪ್ಪರೆ ನಿದ್ರೆ ಬರೋಡೆ. ರಾತ್ರಿದ ಬಾನುಡು ತಿಂಗೊಲ್ದ ಬೊಲ್ಪುನು ತೂವೊಂದು ಕುಡೊರ ಕೇಂಡೆ. ತೂಗುನ ಮೇಲ್ಕಾಪು ಮುಗಲು ತಿರುತಿಡೆ ಕವಿತೆದ ದನಿ ಕೊರ್ಪಿ ಕಡಲು. ಮಿತಿಡೆ ತೂಗುನ ಮೇಲ್ಕಾಪು ಮುಗಲು ತಿರುತಿಡೆ ಕವಿತೆದ ದನಿ ಕೊರ್ಪಿ ಕಡಲು. ಗಾಲಿದ ತಾಳುಗು ಸುದೆ ನೀರ ನಲಿಗೆ, ಗಾಲಿದ ತಾಳುಗು ಸುದೆ ನೀರ ನಲಿಗೆ, ಉರ್ಕಾರು ಸಂತೋಷ ಸೆರೆನುರೆ ತೆಲಿಗೆ. ಉಪ್ಪಿ ನೀರು ಅಂಚಿಗೆ ಸುದತ ಚೆಪ್ಪೆ ನೀರು ಇಂಚಿಗೆ. ಎಲ್ಯಪ್ಪುಡು ದಿನಾ ಶಾಲೆದ ನಾಲಕ್ಷರದ ಸಾದಿ ತೋಜಾಯಿನ ದೇಜಪ್ಪಣ್ಣ ಭೂಮಿಡು ಈರೆಂಕ್ ಸೂರ್ಯ ಚಂದ್ರರ್ ಲೆಕ್ಕ ಬೊಲ್ಪು ಸಂಪತ್ತು. ಎನ್ನ ಉಡಲ್ದೊಲೈ ಪರಪುನ ಏತೋ ಕನಕುಲೆನು ಜಲ್ಲ ಪಾಡ್ದು ಕಡಲ್ಗ್ ಸೇರಾಯ್ನಾರು. ದಿನಾ ನನ್ನ ಈ ಪದಕ್ಕೇನುವೆ ಅರುವೆದ ಬಾಕಿಲ್ಡು ಈ ಪದತ್ತೊಟ್ಟುಗು ಈರಿಯನ್ನ ಮನಸ್ಸುದ ತುದೆಟ್ಟು ಸಿರ ನೀರು ಉರ್ಕಾವೊಂದು ಓಡ ಒಚ್ಚೊಂದು ಮಾದಾವೊಂದು ಮದಪಂದಿ ನೆಂಪಾದ ಉಪ್ಪುವರು ಈ ಜೂವಡು ದೊಕ್ಕೆ ಉಪ್ಪ ಮುಟ್ಟ. ಶಾಂತಾರಾಮಣ್ಣನ ಕತೆಕ್ ಕೆಬಿಯಾಯಿನ ನಿಕ್ಲೆ ಮಾತೆರಿಗ್ಲ ಸೊಲ್ಮೆಲು. ಮಾದುಂಡು ಓಡ ಉಪ್ಪಿ ನೀರು ಅಂಚಿಗೆ ಸುದತ ಚೆಪ್ಪೆ ನೀರು ಇಂಚಿಗೆ. ಪರಪುನ ಸುದಕಿತ್ತೆ ಕನುಕುಲು ಏತೋ, ಅರುವೆದ ಬಾಗಿಲು ಪುಣ್ಯದ ಸೀತೋ, ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲಿ ನೀರು, ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲಿ ನೀರು, ಸಬಿಸ ಕರದ ಪೊಯ್ಯಗುಂಡು ಪೇರು. ಉಪ್ಪಿ ನೀರು ಅಂಚಿಗೆ ಸುದತ ಚೆಪ್ಪೆ ನೀರು ಇಂಚಿಗೆ.